Hii Lovebirdz Family ಇಂತ ವ್ಲಾಗ್ ದಾದ ಪಂಡ ಈ ಸಮ್ಮರ್ ಸೀಸನ್ ಗೆ ಜೋಕ್ಲೆಗೆ ಜಾಸ್ತಿ ಅದು ಶೆಕೆಗುಳ್ಳೆ ಪೂರ ಬರ್ಪುಣ ಅಂದತೆ ಸೊ ಮಸ್ತ್ ಜನ ಜೋಕ್ಲೆಗೆಲ್ಲ ಬೂರುಂಡು ಈ ಟೈಮ್ ಸೊ ಐಕೊಂಜಿ ಹೋಮ್ ರೆಮಿಡಿ ಪನ್ಪೇನ್ ಏನಿತ ವಿಡಿಯೋ ಅಂಚನೆ ಸ್ಕಿನ್ ಕೇರ್ ಎಂಚ ಮನ್ಪೊಡು ಸಮ್ಮರ್ ಸೀಸನ್ ಎಂಚ ಒಪ್ಪೊಡು ಪನ್ಪಿನ ಒಂಜಿ ಟಿಪ್ಸ್ ನಾನಿನಿ ಕೊರ್ಪೆ ಅಂಚನೆ ಇನಿ ಸಾನ್ವಿನೊಟ್ಟುಗು ನಮಕ್ ಕಟೀಲ್ ದೇವಸ್ಥಾನ ಬರಂಡು ಬಸ್ಟ್ ಪೋಪ ನಮ್ಮ ಇನಿ ಅಂಚೆ ಈ ಸತಿ ತೂಡು ಬಸ್ ತಿಕ್ಕೊಂಡು ಎಂಚ ಗೊತ್ತುಜಿ ನಂಗೆ ತೂಕ ದಾದಾಪುಣ ಪಂದ್ ಸರಿ ಅಪ್ಪಣ್ಣ ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಕೊಡ್ದು ನಿಕಲ್ ನಮ್ಮ ಚಾನಲನ್ನು ಸುರುತು ಅಂತಾರಡ ನಲ್ಲ ಸಬ್ಸ್ಕ್ರೈಬ್ ಆದ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ ಅಂಚನೆ ನಮ್ಮ ವಿಡಿಯೋನ ಐನಾತ್ ಶೇರ್ ಮನ್ಪ್ಲಿ ನಮ್ಮ ಖಾಲಿ ಟಿಪ್ಸ್ ಮಾತ್ರ ಕೊರ್ಪಿನತ್ ನಮ್ಮ ಫುಡ್ ಎಲ್ಲ ಉಂಡು ಸೊ ನಿಕ್ಲೆ ಗೊತ್ತಿಪ್ಪು ಮಸ್ತ್ ಜನಕ್ಕೆ ಶೇರ್ ಮನ್ಪ್ಲೆ ಈ ವಿಡಿಯೋನು ಅಂಚನೆ ಲೈಕ್ ಮನ್ಪ್ಲೆ ತಾಪುಂಡಾಯ್ತು ಕಮೆಂಟ್ ಮನ್ಪ್ಲೆ ಈತೇನು ಪನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬೋಗತ್ತೆ ಒಂದು ತುಲೆ ನಮ್ಮ ಮಾಮ್ಸ್ ಕಿಚನ್ದ ಎದುರು ನಡ್ತಿನ ಒಂಜಿ ಮೂಲಿಗೆದ ಗಿಡಕುಲು ಪೂರ ತುಳಸಿದ ಅಂಚನೆ ತುಂಬೆದ ಅಂಚನೆ ಕೆಲವು ಗಿಡಕುಲು ಪೂರ ಎಡ್ಡೆ ಜೀವ ಪತ್ತದನೆ ಅಂಚನೆ ನಮ್ಮ ತುಲೆ ಮುಲ್ಲು ಸಿರ್ಲಾಕ್ ದಾವಡ್ ಅಂಚನೆ ಮೆತ್ತೆ ಮನಾರಾಗ ಪೂರ ಡಬ್ಬೆಲೇನು ಪೂರ ಚೇಂಜ್ ಮಂತದ ಒಂದು ತುಲೆ ಇನಿ ನಮ್ಮ ಗೀತ ಡಬ್ಬೆದ ಆರ್ಡರ್ ಉಂಡು ಸೊ ನಮ್ಮ ದುಂಬೆ ಪೂರ ಪ್ರಿಪೇರ್ ಮಂತು ಪೂಜಾ ನಿಕಲ್ ಆರ್ಡರ್ ತಂದು ಒಂಜಿ 2 days ಟೈಮ್ ತಂದ್ವ ಸೊ ಐಟ್ ಪ್ರಿಪೇರ್ ಮಂತದ್ದು ಫ್ರೆಶ್ ಪ್ರಿಪೇರ್ ಮಂತದ್ದು ನಿಕ್ಲಿಗೆ ಮಾತೆರೆಗ್ಲ ಕಡಪುಡ್ನು ಇತ ಒಂದು ಮಲ್ತಿ ಬೊಕ್ಕ ನಮಕ್ ನಟ್ಸ್ ಪ್ರೋಟೀನ್ ಪೌಡರ್ಲ ಮಲ್ಪರೆಂಡು ನೆಕ್ಸ್ಟ್ ನನ್ನ ಒವಂಡಲ ವಿಡಿಯೋಡು ಆ್ಯನ್ ನಟ್ಸ್ ಪ್ರೋಟೀನ್ ಪೌಡರ್ದ ಒಂಜಿ ನಮ್ಮ ಪ್ರಿಪೇರ್ ಮಲ್ಪನೇನು ಪಾಡ್ವೆ ಫುಲ್ ಡೀಟೇಲ್ ಆದ್ ಪಾಡ್ವೆ ಸೊ ತುಲೆ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಗೈಸ್ ಸಪೋರ್ಟ್ ಮನ್ಪ್ಲೆ ಅವೇ ಒನ್ಲಕ ಸಮ್ಮರ್ ಸೀಸನ್ ಕೆಲವೊಂದು ಟಿಪ್ಸ್ ನಾನು ಕೊರ್ಪೆ ಜೋಕ್ಲನ ಬಗ್ಗೆ ಸೊ ಮಸ್ತ್ ಜನ ಕಮೆಂಟೆಡ್ ಪಾಡ್ದಿತ್ತಾರೆ ಎನಕಲ್ನ ಬಾಲೆಗೆ ಶೆಕೆಗುಳ್ಳೆ ಬೂಡ್ದುಂಡು ದಾದ ಒಂದು ಪೋಡು ಪಂದು ಏನು ಪನ್ಪಿನಾಂಡ ಮಸ್ತ್ ಇತ್ತು ನಿಕಲ್ನ ಬಾಲೆಗೆ ಮಸ್ತ್ ಗಜ್ಜಿ ಬೂಡ್ದುಂಡು ಅವು ಕಿರ್ಮೊಂದುಂಡು ಪಂದ ಆನಾಗ ನಿಕಲ್ ಡಾಕ್ಟರ್ನ ಕನ್ಸಲ್ಟ್ ಮಾಡ್ಕೊಂಡು ನಿಕ್ಲಿಗೆ ಆ ಸ್ಕಿನ್ಗೆ ಒಂಚಿ ಕ್ರೀಮ್ ಕೊರ್ಪೇರು ಅವೇ ನಿಕಲ್ ಕಾಂಡಬೇಯ ಮುಟ್ಟಾಯಟಂಡು ಅವೇ ನಿಕಲ್ನ ಜೋಕ್ಲಿಗೆ ಒಂಜಿ 2-3 ಇತ್ತು ಪೊಕ್ಕೆ ತೋಜೊಂದುಂಡು ಜಸ್ಟ್ ಒಂಚೂರು ಕಿರ್ಮೊಂದುಲ್ಲೇರನ್ ಪಂದ ಆನಾಗ ನಿಕಲ್ ದಾದ ಅನ್ಪೋಡು ಪಂಡ ಯಾನೊಂಜಿ ವೀಡಿಯೋ ಪಾಡೋಯ್ತಲ್ಲ ಆ್ಯಕ್ಚುಲಿ ಸಾನ್ವಿಗ್ಲ ಆದಿತ್ತಾನೆ ಈ ಸಮ್ಮರ್ ಸೀಸನ್ ಮಾತ ಜೋಕ್ಲೆಗ್ಲ ಅವು ಕಾಮನ್ ಆದ ಬೂರುಂಡು ನಮಕ್ಲ ಬೂರುಂಡು ಮಲ್ಲಕಲೆಗ್ಲ ಬೂರುಂಡು ಮಲ್ಲಕಲೆಗ್ಲ ಅವು ಮರ್ದನ ಮಲ್ಪೊಲಿ ಯಾನ್ ನಿಕ್ಲಿಗೆ ಒಂಜಿ ವೀಡಿಯೋ ಪಾಡೊಂದುಲ್ಲೆತ್ತಲೆ ಆ ವೀಡಿಯೋನರ ತೂದು ಬಲೆ ನಿಕಲು ಸಿಂಪಲ್ ಆಯ್ನಂಚಿನ ಒಂಜಿ ಹೋಮ್ ರೆಮಿಡಿ ನಿಕ್ಲಿಗೆ ಒಂದು ಪಿಕ್ಚರ್ ತೂದು ಗೊತ್ತಿಪ್ಪು ನಮ್ಮ ಮಾತ್ರ ನಿಲ್ಲಲ್ಲ ಈ ಒಂಜಿ ರೈಸ್ ಒಪ್ಪುಂಡು ಬಾಯ್ಲ್ಡ್ ರೈಸ್ ಈ ರೈಸ್ ನಿಗುಲ್ ಕಾಂಡೆ ದೆಕ್ಕುವರತೆ ಸೊ ದೆಕ್ಕಿನ ನೀರನ್ನ ನಿಗುಲು ಗೂಸೊಂದಿತ್ತಾರೆ ಬಟ್ ನಾನು ಅಂಚ ಗೂಸರೆ ಪೋಡ್ಚಿ ಈ ಜೋಕ್ಲಿನ ಶೆಕೆಗುಳ್ಳೆಗೆ ಒಂಜಿ ಮಲ್ಲ ಮರ್ದು ಒಂದು ನಿಕುಲ್ 3 ದಿನ ನಿಕುಲ್ ನೆಟ್ ಮೀಪಾಯರಡ ನಿಕಲ್ನ ಬಾಲದ ಶೆಕೆಗುಳ್ಳೆ ಪೂರಲ್ಲ ಪೋಪುಂಡು ಸೊ ಮೂಲದಲೆ ಅರಿಯರ್ಕಂದಿದೆ ದಿನ ನೀರನ್ನು ಯಾನ್ ಮೂಲು ಕಾಂಡದ ದೊಂಬಗುದೀತ ತುಲೆ ಒಂಜಿ 15 to 20 ಮಿನಿಟ್ ಒಂಜಿ ತದನ್ಪೇರು ಸೂರ್ಯನ ಬೆಳಕೈಕು ಬೂರೋಡು ಅವಾಯ್ ಬೊಕ್ಕ ಲೈಕ್ ಮಂತದ್ದು ಬಾಲದ ಮೇನ್ ಆ ನೀರುಡು ಶೋಕ್ ಮಂತ್ ತಿಕ್ಕೋಡು ತುಲೆ ಮೂಲ ಸಾನ್ವಿನ ಈತ ಜಾಗಡ್ ಶೆಕಿತ ಪೊಕ್ಕೆಲ್ ಪುರ ಆತಂಡು ಅಂಚಿನ ಕಿರ್ಮುದೇಡು ತುಲೆ ನಿಕುಲ್ ತೋಂದುಪ್ಪರು ಕಿರ್ಮುದವಿನ ಒಂಚೂರು ಗಾಯಲ್ಲ ಮಲ್ತು ಪಾಡ್ದೇರು ಸೊ ಒಂದಿತ್ತೆ ಫುಲ್ ಕ್ಲಿಯರ್ ಆಪುಂಡು ಒಂದಿತ್ತ ಆಫ್ಟರ್ 4 days ಬೊಕ್ಕ ಯಾನ್ ಕ್ಲಿಯರ್ ಆತಿನಲ್ಲ ವೀಡಿಯೋಸ್ ಇದೆ ಮುಲ್ತು ಒಂದು ಪಾರು ಸೊ ತುಲೆ ಫುಲ್ ಕ್ಲಿಯರ್ ಆತಂಡು ಈ ನೀರನ್ನು ನಿಕುಲು ಕಾಂಡು ಮೀಪಾನಾಗ ಜೋಕ್ಲೇನು ಒಂದು 3 ದಿನ ಮೀಪಾಲೆ ಬೊಕ್ಕ ನಿಕುಲು ನಾರ್ಮಲ್ ಸೋಪ್ ಯೂಸ್ ಮಾಡ್ಬಾರ್ದುಲೆ ಆ ಸೋಪ್ ಪಾಡ್ದು ಬಾಡಿನ ಲೈಕ್ ಮಂತದ್ದು ವಾಶ್ ಮನ್ಪ್ಲೆ ಒಂದು 1 year ಮಿತ್ತದ ಜೋಕ್ಲೆಗೆ ಮರ್ದು ಸೊ 1 year ತೀರ್ಥದ ಜೋಕ್ಲೆಗೆ ನಾನು ಡೀಟೇಲ್ ಆದ ಈ ವಿಡಿಯೋಡೆ ಪಂತೆ ಸ್ಕಿಪ್ ಮಲ್ಪಂದೆ ತೂಲೆ ಕ್ಲಿಯರ್ ಆತೆ ಹರಿ ಹರ್ಕಂಜಿದ ನೀರನ್ನು ನಮ್ಮ ಜೋಕ್ಲೆಗೆ ಕಾಂಡೆ ಮೀಪ ಹೊಡ್ದುಂಬು ಐಟ್ ಲೈಕ್ ಮಂತದ್ದು ವಾಶ್ ಮನ್ಪೋಡು ಮೇನ್ ಒಂಜಿ 2 minutes ದಿಯರ್ಡ ಯಾವ ಕಲ್ಲ ಮೇಟ್ ಬೊಕ್ಕ ನಾರ್ಮಲ್ ನಿಕುಲು ಸೋಪ್ ಯೂಸ್ ಮಾಡ್ಬಿಡ್ತಲೆ ಹಿಮಾಲಯ ಸೋಪ್ ಅಂಡೆ ಹಿಮಾಲಯ ಸೋಪ್ ಸಾನ್ವಿಗ್ ಡಾಕ್ಟರ್ ಸಜೆಸ್ಟ್ ಬಂದಿನ ಸೋಪ್ ಪಂಡ ಮೂಲೊಂಜಿ ಪಾಡೊಂದುಲ್ಲೆತ್ತಲೆ ಕೇಟೋ ಪಂದ್ ಸೊ ಈ ಸಾಬೂನು ನಾರು ಸಜೆಸ್ಟ್ ಬಂದೆ ಈ ಜೋಕುಲು ಪಿದೈಪೋದು ಮಣ್ಣಿಡು ಗೊಬ್ಬದು ಬರ್ಪ ಪೊಯ್ಯಿಡು ಗೊಬ್ಬದು ಬರ್ಪ ಸ್ಕಿನ್ ಪೂರ ಒಂಥರ ದನ್ ಪೇರು ಇನ್ಫೆಕ್ಷನ್ ಆಪುಂಡು ಜೋಕುಲೆಗೆ ಅದಕ್ಕೋಸ್ಕರ ಈ ಸೋಪನ್ನು ಆರು ಎಂಕ್ಲೆಗೆ ರೆಕಮೆಂಡ್ ಬಂದಿರು ಬಟ್ ನಿಕುಲು ಅಲ್ಪನಾಡು ನಿಕಲ್ನ ಪೀಡಿಯಾಟ್ರಿಷನ್ ಕೇಂದ್ರ ನಿಕುಲು ಸೋಪನ್ನು ದೊತೊನ್ನ ಬೆಟ್ಟರೆ ನನ್ನ ಪ್ರಕಾರ ತಗೊಂಡು ಸಾನಿನ ಸ್ಕಿನ್ಗೆ ಚಟ್ಟಾಪಿನ ಅಂಚಿನ ಸೋಪ್ ಕೊರ್ಪಿನಿ ಅಂಚದಾನ್ ಹಿಮಾಲಯ ಐತೆ ಸ್ಟಾಪ್ ಮಾಡ್ತದೆ ಈ ಸೋಪನೇ ಪಾಡೊಂದುಲ್ಲ ಯಾನ್ ಈ ಟಿಪ್ಸ್ ಯಾನ್ ಪನ್ನಿ 1 ವರ್ಷದ ಮಿತ್ತದ ಜೋಕ್ಲೆ ಹರಿಯರ್ಕಂಜಿದ ನೀರಡ್ ಮೀಪವನ ಒಂಜಿ ಟಿಪ್ಸನ್ನು 1 ವರ್ಷದ ಮಿತ್ತದ ಜೋಕ್ಲೆ ಪನ್ಯಾನ ಅವೇ 1 ವರ್ಷದ ತಿರ್ತದ ಜೋಕ್ಲೆಗೆ ನೆಟ್ ಮೀಪಾರೆ ಇಜ್ಜಿ ನಿಕಲ್ನ ಜೋಕುಲು ನಡತೊಂದಿತ್ತೆರಡು ಮಲ್ಲೇಜಿ ಉಂತುದು ಮೀಪೇರು ಅಂಚ ಪಂದಿತ್ತಂಡ ಮಲ್ಲೇಜಿ ಬೊಕ ಎಳ್ಯ ಪರಪುನ ಬಾಲೆಗೆ ಪೂರ ಒಂದು ಅಪ್ಲೈ ಆಪುಜಿ ಫಸ್ಟ್ ದಾದ ಪನ್ಪುಡು ಪಂಡ ಇತ್ತೆ ನಮ್ಮ ಈ ಸಮ್ಮರ್ ಸೀಸನ್ನೆಗ್ಲ ಜೋಕ್ಲೇನು ಬೆಚ್ಚ ನೀರಡು ಮೀಪಾರು ಇಜ್ಜಿ ಉಗುರು ಬೆಚ್ಚ ನೀರಡು ಮೀಪಾವಡು ದಪಂಡ ನಿಕುಲು ಎನ್ನಾರು ಬೆಚ್ಚ ನೀರಡು ಮೀಪಾದ ಕಂತನ ಬಾಲೆ ಜಪ್ಪುಂಡು ಪಂದ್ ಬಟ್ ಇಜ್ಜಿ ನಮ್ಮ ಕೆಂಚ ಶೆಕೆಪುಂಡು ಐಕ್ಲೆಗ್ಲ ಅಂಚನೆ ಶೆಕೆಪುಂಡು ನಮ್ಮ ಎನ್ನುವ ಬಾಲೆ ಬಂಜಿಟು ಪುನಗ ಒಂಥರ ಬೆಪ್ಪುಡು ಉಪ್ಪುಂಡು ಪಂದ್ ಆ್ಯಕ್ಚುಲಿ ಅಂದ್ ಒಂಚೂರು ಚಳಿ ಜಾಸ್ತಿ ಆಪು ಬಟ್ ಈ ಒಂಜಿ ಸೀಸನ್ ತೂನಗ ನಿಕ್ಲೆಗೆ ಆ ಜೋಕ್ಲೇನು ನಮ್ಮ ಮೀಪಾದ್ಲೆ ತೊಂಬತ್ತದು ಕಟ್ಟುವ ಕುಂಟುಡು ಕಟ್ಟುವ ಬಟ್ ಕುಂಟುಡು ಕಟೆಂಡಲ್ಲ ಗಡಿ ಗಡಿ ಹಾಕಲ್ಲ ಮಂಡೆ ಪೂರ ಒಚ್ಚೊಂದು ಪೋಡು ಇದನ್ನ ಜ್ವರ ಬರ್ಪಿನ ಸಾಧ್ಯತೆ ಪೂರ ಜಾಸ್ತಿ ಉಂಡು ಅದಕ್ಕೋಸ್ಕರ ನಿಕುಲ್ ಮೀಪಾನಾಗ ಬೆಚ್ಚ ನೀರು ಮೀಪ ಹೋಚೆ ಉಗುರು ಬೆಚ್ಚದ ನೀರು ಮೀಪಾಲೆ ಅಂಚನೆ ಎಣ್ಣೆ ಪೂಜೆ ತಿತ್ತರಡಲ್ಲ ಆ ಎಣ್ಣೆ ಪೋನೆಟಲ್ಲ ಮೀಪಾಲೆ ಲೈಕ್
ಮಂತದ ಉಗುರು ಬೆಚ್ಚದ ನೀರಿಡಿ ಎಣ್ಣೆ ಪೋಪಿನೈಟಲ್ಲ ಮೀಪಾಲಿ ಎಣ್ಣೆ ಒಂದು ಚೂಕ್ಲ ಒರಿಯರ ಬಲ್ಲಿ ಆ ಎಣ್ಣೆ ಒರಿಂಡಲ್ಲ ಜೋಗುಲಿಗೆ ಇಂಜ ಪೊಕ್ಕೆಲ್ ಬೂರ ಸ್ಟಾರ್ಟ್ ಆಪುಂಡು ಸೊ ಎಣ್ಣೆ ಫುಲ್ ಕ್ಲಾಯ್ಕದು ಪೋಡು ಮಂಡಿಡಿತ್ತಿನಾವಡು ಮೇಟಿತ್ತಿನಾವಡು ಸೊ ಅಂಚೆನೆ ಈ ಸೀಸನ್ಗೆ ನಿಕುಲ್ ಬೆಸ್ಟ್ ಪಂಡ ತಾರದಣ್ಣೆನೆ ಎಡ್ಡೆ ಪೂಜನ ತಾರದಣ್ಣೆ ಒಂಚೂರು ಬೆಚ್ಚ ಮಂತದ ಪೂಜನ ಬೆಸ್ಟ್ ನಿಕುಲ್ ಜೋಕುಲೆ ಕುಂಟು ಕಟ್ಟಿ ಬೊಕ್ಕ ಲಾಯ್ಕ್ ಮಂತದ ಮಂಡಿನ ಗಡಿ ಗಡಿ ಒಚ್ಚೊಂದು ಉಪ್ಪುಲೆ ತೂವೊಂದು ಉಪ್ಪುಲೆ ಮಂಡೆ ಬೇಗ ತುಪ್ಪುಂಡು ಜೋಕುಲೆಗೆ ಸ್ಕಿನ್ದ ವಿಷಯಕ್ಕೆ ಬರ್ಪಿನ ಅಂಡ ನಿಕುಲು ಯೂಸ್ ಮನ್ನ ಹಿಮಾಲಯ ಆವಡ್ ಜಾನ್ಸನ್ ಆವಡ್ ಎನ್ನ ಪ್ರಕಾರ ಹಿಮಾಲಯ ಬೆಸ್ಟ್ ಅಂದ ಆಪುಂಡು ಇಂಕ್ ತೆಪಂಡೆ ಸಾನ್ವಿಗೆ ಇನ್ನೂರು ದಿಂಚಿ ಅವೇ ಯೂಸ್ ಮಂತೊಂಬೈದಿನಿ ಕ್ರೀಮು ಲೋಷನ್ಲ ಈ ಟೈಮ್ ಬೊರ್ಚಿಂದ ಆಪುಂಡು ಜೋಕುಲೆಗೆ ಎಲ್ಲ ಜೋಕುಲೆಗೆ ಒಂಜಿ 2-3 ತಿಂಗಳು ಒಂಜಿ 2 ತಿಂಗಳು ದುಲೈ ಜೋಕುಲು ಮುಟ್ಟಲ್ಲ ಕ್ರೀಮ್ ಈ ಸೀಸನ್ ಬೊರ್ಚಿಂದ ಆಪುಂಡು ದಪಂಡ ಒಂಥರ ಅಂಟಂಟು ಟೈಪ್ ಉಪ್ಪುಂಡು ಸೊ ಅಂಟಂಟು ಟೈಪ್ ಉಪ್ಪುನ ಹಿಡ್ದವರ ಕ್ಲೇಶಕ್ಕೆ ಪುಂಡು ಜಾಸ್ತಿ ಐಕೋಸ್ಕರ ನಿಕುಲು ಜಸ್ಟ್ ಪೌಡ್ರ್ ಒಂಜಿ ಪಾಡ್ದು ಜಪುಡ ಅದು ಬುಡ್ಲೆ ಪಂಪಿನ ಎನ್ನ ಒಂಜಿ ಸಜೆಷನ್ ಕಾಂಡೆ ಹಿಡ್ದು ಬೈ ಮುಟ್ಟ ಎಲ್ಲಿ ಜೋಕುಲೆಗೆ ಡೈಪರ್ ಒಂಜಿ ಪಾಡ್ರೆ ಪೋಚಿ ಈ ಸೀಸನ್ ದಪಂಡ ಡೈಪರ್ ಪಾಡ್ನ ಹಿಡ್ದು ಆ ಜಾಗ ಒಂಥರ ಶೆಕೆ ಪುಂಡು ಶೆಕೆತದು ಅಲ್ಪಲ ಗುಳ್ಳೆಲ್ ಬುರ್ರೆ ಸ್ಟಾರ್ಟ್ ಆಪುಂಡು ಐಕೋಸ್ಕರ ಕಾಟನ್ ಕುಂಟಿತ್ತಿನ ಗಡಿ ಗಡಿ ಚೆಕ್ ಮಂತೊಂದುಪ್ಲೆ ಇಜಿಂದ ದಾಲ ಎಲ್ಲ ಜೋಕುಲೆಗೆ ಪಾಡೋಡೊಂದುಲ ಇಜ್ಜಿ ನಿಕುಲು ಅಲ್ಪನೆ ಕುಂಟು ಪಾಡುಂಡ ಹಾಕುಲ ಅಲ್ಪನೆ ಗೊಬ್ಬೊಂದು ಉಪ್ಪೇರು ಬಟ್ ಅಂತ ಕೆಲಸ ಜಾಸ್ತಿ ನಂಗೆ ಅರ್ಧನ ಪುರ ಆತೆ ಬಟ್ ಬೊರ್ಚಿಂದ ಆಪುಣೆಂಕ್ ಈ ಟೈಮ್ ಇದ್ದು ಡೈಪರ್ ಯೂಸ್ ಮಾಡ್ಲ ಬಟ್ ನೈಟ್ ಒಂಜಿ ಯೂಸ್ ಮಾಡ್ಲೆ ದಾಲ ಪ್ರಾಬ್ಲಮ್ ಇಜ್ಜಿ ನೈಟ್ ಬಂಡ ಮತ್ತು ಕೂಲ್ ಅಪ್ಪುಂಡು ದಾಲ ಪ್ರಾಬ್ಲಮ್ ಇಜ್ಜಿ ಸೊ ಡೈಪರ್ ಕಾಂಡೇರ್ದು ರಾತ್ರಿ ಮುಟ್ಟ ಬೊಡ್ಚಿ ಅಂಚೆನೆ ನಿಕುಲಿತೆ ಈ ಸೀಸನ್ ಫಂಕ್ಷನ್ ಪೂರ ಜಾಸ್ತಿ ಪುನೇರ್ದವರ ಬಾಲೆಗೆ ಎಂಚಿನ ಅಂಗಿ ಪಾಡುವರು ನಿಕುಲು ಸೊ ಕಾಟನ್ ಟೈಪ್ದು ಅಂಗಿಯೇ ಪಾಡೋಡು ದಪಂಡ ಜೋಕುಲು ಎಂಚೆತ್ತಂಡಲ್ಲ ಪೊರ್ಲು ಅಕಲಿಗೆ ಜಿಗಿಮಿಗಿ ತಂಗಿಯೇ ಪಾಡೋಡು ಪಂದು ದಾಲ ಇಜ್ಜಿ ಫಂಕ್ಷನ್ ಸೊ ನಿಕುಲ್ ಶೋಕ ಆದ ಪೋಲೆ ಬಟ್ ಬಾಲೆಗೆ ಮಾತ್ರ ಕಾಟನ್ದ ಡ್ರೆಸ್ಸೇ ಪಾಡ್ಲೆ ಕಟ್ಟುನ ಡ್ರೆಸ್ ಅಂತೂ ಬೆಸ್ಟ್ ಇಲ್ಲ ಡುಪ್ಪುನಾಗ ಕಟ್ಟುನ ಡ್ರೆಸ್ಸೇ ಪಾಡ್ಲೆ ಪಿದೇ ಪೋನಾಗ ನಾರ್ಮಲ್ ಒಂಜಿ ಶರ್ಟ್ ಒಂಜಿ ಪ್ಯಾಂಟ್ ಶರ್ಟ್ ಪಾಡ್ಲೆ ಜೋಕುಲೆಗೆ ಕಾಟನ್ದಾನೆ ಸೊ ಸಿಲ್ಕ್ ಒಂಜಿ ಪಾಡ್ರೆ ಪೋಚಿ ಮಸ್ತ್ ಕಿರಿಕಿರಿ ಆಪುಂಡು ಜೋಕುಲೆಗೆ ಈ ಸೀಸನ್ ಜೋಕುಲೆಗೆ ಮಸ್ತ್ ನೀರು ಪರ್ಪೊಂದೆ ಉಪ್ಪೋಡು ನೀರು ಏತ್ ಪರ್ಪೇರು ಜೋಕುಲು ಆತೆಡ್ಡೆ ಪರ್ಜೆ ಇಡಲ್ಲ ಎಂಚಾಂಡಲ್ಲ ಮಂಗೆ ಮಲ್ತಾಂಡಲ್ಲ ಪರ್ಪಾಲೆ ಬಟ್ ಆಜಿ ತಿಂಗೊಲ್ದು ಉಲೈ ಜೋಕುಲೆಗೆ ನೀರು ಕೊರ್ರೆ ಇಜ್ಜಿ ನಮ್ಮ ನಿಜವಾದ ದಪಂಡಕಲ್ನ ಬಂಜಿಪ್ಪುನು ಒಂಜಿ 50 ಪೈಸದ ಕಾಯಿನ್ ದಾತ್ ಮಾತಾಡ್ಲ ಪನ್ವೇರು ನೀರು ಕೊರ್ಪರ ಅಂತಂದು ಸಾನ್ವಿಗೆ ಯಾನ್ ಕೊಡ್ತೀನಿ 5 ತಿಂಗಳು ಬೊಕ್ಕ 5 ತಿಂಗಳು ದುಲೈ ಯಾನ್ ಕೊಡ್ತುಜಿ ದೇವಂಡ ಅವೇ ಪನ್ಲಕ ಬಾಲದ ಬಂಜಿಪ್ಪುನು 50 ಪೈಸದ ಕಾಯಿನ್ ಸೊ ಆಯ್ಕೆ ಪೇರ್ ಜಿಂಜಿನಾಗನೇ ಅವು ಫುಲ್ ಆದೆ ಪುಂಡು ನಮ್ಮ ನೀರು ಕೊಂಡದಾದೆ ನಮ್ಮ ಪೇರಿಡೇ ಆಕಲೆಗೆ ಮಾತಲ್ಲ ಒಪ್ಪುಂಡು ಮಾತ ಅಂಶಲ್ಲ ತಿಕ್ಕೊಂಡು ನಮ್ಮ ಜಾಸ್ತಿ ನೀರು ಬರೋಡು ಬಾಲೆಗ್ಲ ಪೇರಡ್ದು ನಮ್ಮ ತಿಂಪಿನ ಪೂರ ಐಕ್ಲೆಗ್ಲ ಸೇರುಂಡು ಸೊ ಅಂಚಾದ ಗಡಿ ಗಡಿ ಫೀಡ್ ಮಂತೊಂದು ಉಪ್ಪಲೆ 2 ಗಂಟೆಗೋರ ಫೀಡ್ ಮಂತೊಂದು ಉಪ್ಪಲೆ ಸೊ ಈತ ನಿಕಲೆಗೆ ಸಮ್ಮರ್ ಸೀಸನ್ಗೊಂಜಿ ಸಜೆಷನ್ ಅನ್ನ ಅಂಚ ನಡ್ದಲ್ಲ ಡೌಟ್ ಇಜ್ಜಿಂದ ಎನ್ವೆ ಗೈಸ್ ಡೌಟ್ ಇತ್ತಂಡ ಒಂಜಿ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ನಿಕಲ್ನ ಕ್ವಶನ್ ನಾನು ಅವಲೇ ಕ್ಲಿಯರ್ ಮನ್ಪೆ ನಮ್ಮ ಇತ್ತೆ ಕಟೀಲ್ ದೇವಸ್ಥಾನ ಬಿದ್ದಾಡಿಯ ಸಾನಿ ತುಲೆ ಬಸ್ ಇಟ್ಕೊಳ್ದೇರು ಮಸ್ತ್ ಖುಷಿ ಆತನ್ ಮಾತ್ರ ಅವ್ರಿಗೆ ಯಾನ್ಲ ವೀಲ್ಸ್ ಅಂದ ಬಸ್ ಬಂದು ಸಾಂಗ್ ಪುರ ಬಂದೊಂದಿತ್ತೆ ಅಂಚದ್ದು ಕೈಟುವರ ಆ್ಯಕ್ಷನ್ಲ ಮಲ್ತೊಂತೇರು ಭಾರಿ ಖುಷಿ ಫಸ್ಟ್ ಟೈಮ್ ಮತ್ತೆ ಯಾರು ಬಸ್ ತವಲ ಹೇಕುಲ್ಲುನು ಮಸ್ತ್ ಎಕ್ಸೈಟ್ ಅದು ಉಳ್ಳೇರ ಅರ್ತಲೆ ನಮ್ಮ ಇತ್ತೆ ಕಿನಿಗೋಳಿಗೆ ಬತ್ತ ನನ್ನ ಇತ್ತೆ ಕಿನಿಗೋಳಿ ಹಿಡ್ದು ಕಟೀಲ್ದ ಬಸ್ ಬತ್ತದ ಸೀದಾ ಕಟೀಲಿಗೆ ಬೋಡು ನಮ್ಮ ಇತ್ತೆ ಗೈಸಿಂಗ್ ಬತ್ತಾ ಟೆಂಪಲ್ಗೆ ನಾನು ಒಂಚೂರು ಉಲ ಇದೆ ದರ್ಶನ ಪುರ ಅದು ತಿಕ್ವಾನಿಗೆ ಹಾಯ್ ಮಲ್ಬ್ಲಿ ಇರು ವೈಟ್ ಬರ್ತೀನಿ ವೈಟ್ ಬಸ್ಸಿಟ್ಟು ಬರ್ತೀನಿ ಅದು ದೂರ ಬೆಚ್ಚ ನೀರುಂಡೆ ನೀರಿಜ್ಜತೆ ಕಾಲಿಯತೆ ನೀರು ಸಮಯ ಖಾಲಿ ಬನ್ನಿ ಖಾಲಿ ದೊಡ್ಡ ಬತ್ತೇರು ದರ್ಶನ ಮಾತಾಂಡ್ ಗೈಸ್ ನಮ್ಮ ಸಬ್ಸ್ಕ್ರೈಬರ್ಲ ತಿಕ್ಕಿ ಖುಷಿ ಆಂಡ್ ನನ್ನತ್ತೆ ಸೀದಾ ಹಾಮುಂಡ್ರೆ ಪೂಪು ನಮ್ಮ ಅತಿ ಚಂದಿ ಹಾಮುಂಡ್ರೆ ನೀರಿಜ್ಜಿ ತುಳಿ ನೀರಿಜ್ಜಿ ದೊಂಬುಗು ಫುಲ್ ನೀರು ಪುರ ಬತ್ತಿ ಪೋತುಂಡು ಲೆಟ ಅಂತ ಉಂಟು ಅದೇ ನಾನ ಪೋಯ್ ಸೀದಾ ಪೋಯ್ ನಮ್ಮ ರಶ್ ಇಜ್ಜಿ ಪೋಯ್ ಶನು ಮುಂತುಲಿಗೆ ಶನು ಅಲ್ಲೇ ಡ್ಯಾಮ್ ಕಂತೀರಿ ಬಾಬಾಗೆ ಅಲ್ಲೇ ದೊಡ್ಡ ಡ್ಯಾಮ್ ಕಂತೀವಿ ಶಾನ್ ಮಂಗಾರ
ಪೋದ್ ಮತ್ತು ಬತ್ತ ಗೈಸ್ ಕಟೀಲ್ ದೇವಸ್ಥಾನಗ ಸಾನ್ವಿ ಅಂತೂ ಕೇನಿನೇ ಇಜ್ಜಿ ಉಲಾಯಿಡ್ ಮಸ್ತ್ ತುಲಾರ ಅಂತೋಲು ರಶ್ ಇದೆಲ್ಲ ಆತಿತ್ತಿಚ್ಚಿ ಬಟ್ ಎಂಗುಲ್ ಪಿರ ಬಂದಾಗ ಮಸ್ತ್ ರಶ್ ಇತ್ತಂಡು ಅಂಚನೆ ನಮ್ಮ ಸಬ್ಸ್ಕ್ರೈಬರ್ನಾಗ ಕೆಲವು ಜನ ತಿಕ್ಕಿಯಾರೆ ನಮ್ಮನೊಟ್ಟು ಫೋಟೋ ಪುರದಿರ್ತಾರೆ ಸೊ ಖುಷಿ ಆ್ಯಂಡ್ ಮಸ್ತ್ ಸಾನ್ವಿನ ಪಾತಿರ್ದವ್ರು ಪೋಯಾರು ನಿಕಲ್ ಈ ಬ್ಲೆಸ್ಸಿಂಗ್ಗೆ ಮಸ್ತ್ ನಮಗೆ ಕೊಂಚಿ ಇದಂಪೇರು ಪವರ್ ಪನ್ಪೇರು ಅಂಚ ಸೊ ಸಪೋರ್ಟ್ ಉಪ್ಪಡ್ ಗೈಸ್ ಇಂಚೆನೆ ನಿಕಲ್ನ ಮೋಕೆ ಪ್ರೀತಿ ಪೂರ ಉಪ್ಪಡ್ ಸರಿ ಗೈಸ್ ಇಂಥ ಬ್ಲಾಗ್ ಈತೆ ಯಾವಂದು ಇಂಥ ಬ್ಲಾಗ್ ಅಂಚ ಇಷ್ಟ ಆಗಿತ್ತಂಡ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋಡಿತ್ತಂಡ ದೇತನ್ಲೆ ಹೀಟ್ ಹೆಲ್ದಿ ಲಿವ್ ಸ್ಟ್ರಾಂಗ್ ಪನೊಂದು ಇಂಥ ಬ್ಲಾಗ್ నుంచి ಇದೇಗೆ ಏನು ಮನ್ಪೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಗೆ ಆತಂಟ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್